ಸರ್ಪ್ರೈಸ್ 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 ಬನಲೆಯಲ್ಲಿ ಉಂಟು ನೋಡ್ಬೇಕು ಎಂತ ಅಂತೇಳಿ. ಬನಲೆ ಅಂದರೆ ಚಿಕ್ಕ ಬನಲೆ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಕಾಣೆ ಗಂಟೆ ಆತನ ಎನ್ಮ. ಸೊ ಶಾಲೆಗೆ ಇದಣ್ಣ ಕೊಡ್ತು ಅಮ್ಮ ಸರ್ ಅಡುಲ್ಲ. ಸೊ ಅಂಜನೆ ಜಸ್ಟ್ ಬ್ಲಾಗ್ ಮಲ್ಪು ಅಂದಾಂಡ. ಸೊ ಸ್ಟಾರ್ಟ್ ಮಾಡ್ಕೊಂಡ್ಲೆ ಕಾಣೆಲ್ಲ ಹಾಕಿದೆ ಪಲಾವ್ ಬಂದೆ. ಈಗ ನನಗೆ ಇಷ್ಟ ಬಂದು ಸ್ನ್ಯಾಕ್ಸ್ಗಳವೆ, ಕಾಣೆ ತಿಂಡಿಗಳವೆ, ಲಂಚ್ಗಳವೆ, ಪೂರ ಪಲಾವೇ ಇನಿ ಪಲಾವಡೆ ಸುಧಾರ್ತದೆ. ಸೊ ಒಂಚ ಇನಿ ಐಕ್ದಾದ ಟೊಮೆಟೊ ಒಂಜಿ ಜಾಂಡ್ ಕೆಲವರು ನಂಬಿರು ಪಲಾವ್ ಟೊಮೆಟೊ ಪಾಡು ಜಾಂಡ್. ಬಟ್ ಹೆಂಗೆ ಟೊಮೆಟೊ ಬೋಡು ಅಂಡಲ್ಲ ಪಲಾವ್ ಮಾತ್ರ ರೆಡಿ ಆತನು. ಪಲಾವ್ ಮಾತ್ರ ಒಂಜಿ ಕ್ಯಾರೆಟ್ ರಡ್ಡು ಬಿನ್ಸೆ ಐಕ್ ಪಲಾವ್ ತಕ್ಕೈತೀನಿ. ಸೊ ಪಲಾವ್ ಒಂಜಿ ರೆಡಿ ಆತನು. ನಮ್ಮೈತೆ ರಪ್ಪ ಪಿದಡ್ಗ ಬೇಗ ಅಂಡ ಕಡೆ ಬಾಕಿ ಪಾಡ್ಯಾನಾ ಲೈಟ್ ನಿತ್ತ ಇಂಕಿ ಕನ್ಫ್ಯೂಸ್ ಆಪುಂಡು ಮಾರೆ. ಕೀ ಉಂಡು ನಮಗೆ ಬುಕ್ಕು ಪೂರ ದೀತನಾ ಬುಕ್ಕು ನೆನಪುಡು ಬೊಕ್ಕ ಬರ್ಸಾರಂದ್ರೆ ಮರಿಯಲ್ಲತ್ತ. ಯಾನ್ ಹೋದ್ ಬರ್ಪೆ ಅನ್ಸತ್ತೆ ಒಂಚೂರು ಯಾನ್ ಒಂಜು ವೇಳೆ ಪಾತ್ರೆ ರತ್ನಾಕ ನಾವು ಕುಲ್ಲುಂಡ ಹಿಂಗೆ ಟೈಮ್ ಪೋಯಿ ನನಗೆ ಗೊತ್ತಾಪಿ. ಹೇಗೋಸ್ಕರ ಪೂರ ಕ್ಲೋಸ್ ಮಲ್ತು ಹೋಪಿನಿ. ಒಕ್ಕೆ ಇಂಕ್ ಅರ್ನೊಟ್ಟಿಗೆ ಯಾರು ಬೀಡಿಗೆ ಪೋನಾಗ ಇಂಕ್ ಪೋರೆಂಡು ಪೇಂಟಿಗೆ ಪಂಡ ನೆಕ್ ಏನೇ ಗೊತ್ತನೆ ಇಂಜು ಬ್ಯಾಂಕ್ ಪೋರೆಂಡು ಬೊಕ್ಕ ಪನ್ಪೆ ತಾಯಿಗಂದು ಐಕೋಸ್ಕರ ಯಾನ್ ಬೇಗ ಬೇಲೆ ಮಲ್ತದ್ದು ಬಿದಡ್ಡಿ ಕಜಿಪಾತಿಜಿ ಉಪ್ಪು ಮ್ಯಾಜಿಕ್ ಪೌಡ್ರ್ ಒಂಜಿ ಉಪ್ಪುಂಜಿ ಮಲ್ತಿತ್ತೆ ನಮೆ ಹತ್ತು ಡ್ರೆಸ್ ಚೇಂಜ್ ಮಲ್ಪರೆ ಬರ್ಪೆ ಇಲ್ಲಾಗ ಆಂಡ ಯಾನ ಗಹನನ್ನು ಬುರ್ದು ಪೋನಾಗ ಒಂಜಿ ವೇಳೆ ಅಲ್ಪ ಮಿನಿ ಪಾತಿರ್ದು ಕುಲ್ಲಿ ಎಂಡ ಮಿನಿ ಒಕ್ಕ ಟೈಮ್ ಪೊಪ್ಪಿನ ಗೊತ್ತಾಪಿ ಇಂಕ್ ಅಂಚ ಬನ್ನಿ. ಎಸ್ ಪೊಯ್ ಪುರಾಣದ ಪೂರ ದೀತತಾ ಅಂದಿ ಅಂದಮ್ಮ ಬೊಕ್ಕ ಮೂಲು ಒರಿಯುಂಡು ಹೆಂಗೆ ಗೊತ್ತುಂಡು ಏನಾ ಲಾಸ್ಟ್ಗೆ ದೂರ ಎಂಕೆ ಅಮ್ಮೆ ಮಗೆ ದೂರ ಎಂಕೆ ಬಂಡು ಲಾಸ್ಟ್ ಗೊತ್ತುಂಡು ಎಂಕ್ ವೈ ಓಕೆ ಯಾನ ಗಹನನ್ನು ಸ್ಕೂಲಿಗೆ ಕುಡ್ದು ಬೊಕ್ಕ ತಿಕ್ಕುವೆ. ಓಕೆ ರತ್ನ ಕಲ್ತು ಬತ್ತದು ಈತ ಯಾನ ಇದಡಿಯೇ ಬ್ಯಾಂಕಿಗೆ ಹೋರಂದು ಬ್ಯಾಂಕಿಗೆ ದಯ ಹೋಗಿನ ಬಂಡ ಎಂಕಲ್ಲ ಒಂಜಿ ಮೂರನಿ ಇಲ್ಲಕ್ಕೆಲ್ಲ ಇಲ್ಲಕ್ಕೆಲ್ಲ ಟೈಮ್ ಎಡ್ದುಂಬೆ ಬೇಲೆಗೆ ಅಪ್ಪಾಗ ಅರ್ಜೆಂಟ್ ಇತ್ತನ ಕಾಸು. ಸೊ ಒಂಚ ಬಂಗಾರ ಒಂಜಿ ತೀದಿತ್ತ ಆಯ್ತು ಉಂಡತೆ ಬಡ್ಡಿ ಒಂಚೂರು ಕಟ್ಟುಗ ಪಂಪಿನ ಒಂಜಿ ನೆಟ್ಟು ಬ್ಯಾಂಕಿಗೆ ಹೋಗಿಲ್ಲ. ಈಗಿನ ಬಡ್ಡಿ ಕಟ್ಟಿದ್ದಿಂದ ನಮಗೆ ಮಸ್ತ್ ಭಂಗ ಹಾಕೋದು ಬಡ್ಡಿಲಂದು ಬಿಡ್ಪೋಡು ಬೇಗಡು ಅದಕ್ಕೋಸ್ಕರ ಇತ್ತಿನ ಒಂಚೂರು ಸೇವಿಂಗ್ಸ್ ಇಡು ಎಂಕುಲು ಉಮ್ಮಲ್ತೊಂದಿಲ್ಲ ಇನ್ನೊಂದೇ ಕಟ್ಟೊಂದಿಲ್ಲ ಎಂಕುಲು ಅಪ್ಪಾಗ ಕಾಸು ತೆತ್ತೊಂದಿನಿ 1,15,000 ತೆತ್ತೊಂದಿತ್ತ. ಟೋಟಲ್ ಅದು 1,15,000 ಎಂಕುಲು ಕಟ್ಟರೆ. ಸೊ ಒಂಚೈತೆ ಒಂಚೂರು ಸೇವಿಂಗ್ ಮಾಡ್ದಿನ ಕಾಸು ಒಂತೆಂಡ್ಲ ಕಟ್ಟೊಂದು ಬತ್ತಂಡ ಒಂದು ಮಾರ್ಚಿಡ್ ಎಂಕುಲು ಒಂಜು ವರ್ಷದ ಕಟ್ಟೋದು ಬಿಡ್ಪೋಡು ಒಂಚೂರು ಅಮೌಂಟ್ ಇತ್ತಿನ ಕಟ್ಟೊಂದು ಬತ್ತಂಡ ಈಸಿ ಆಪುಂಡು ಎಂಕ್ ಲೈಕ್ ಬೊಕ್ಕ ಲಾಸ್ಟಿಗೆ ಮಸ್ತ್ ಮಲ್ಲ ಅಮೌಂಟ್ ಪಾಡ್ರೆ ಸಾಧ್ಯ ಇಜ್ಜಿ ಊರನೇ ಅದಕ್ಕೋಸ್ಕರ ಚೂರು ಅದು ಕಟ್ಟೊಂದು ಬತ್ತಂಡ ಒಂಚೂರು ಹೆಲ್ಪ್ ಆಪುಂಡು ಅಕ್ಕ ಬಂದು. ಸೊ ಬಂಗಾರದ ಚೀಟಿ ಬ್ಯಾಂಕದ ಬುಕ್ಕು ನಾಡ್ರೆ ಒಂದು ಈತೇರ ಮಾರ ದೇವರಿಗೆ ಗೊತ್ತು. ತಿಂಡಿಲ್ಲ ತಿಂತಿಜ ನಮ್ಮ ತಿನ್ನೋಳು ರತ್ನಕ ಮುಂತೆರಂತೆ ಅರಿತೆ ಪೋಪೆರಾನು ಬೀಡಿ ಕೊಡ್ತಾಳೆ ಗಹಮ್ಮ ಒಂದು ಪತಂದ ನನ್ನ ಮಾರ್ಕ್ಸ್ ಕಾರ್ಡ್ ನೀಪ್ಪ ಪತ್ನೆತ್ತ ಪಿಯುಸಿದಲ್ಲ ಉಂಡು ಓದಿತ್ತ
ಬುಡ್ತೀರು ಚಿಕ್ಕ ಓಕೆ ಹಬ್ಬ ಕಡೆ ಟೈಮ್ ವೇಸ್ಟ್ ಮಾಡ್ತೀನಿ ಆರು ಅವು ಬುರ್ಚಿ ಬಂಡೇರು ಅಕೌಂಟ್ ನಂಬರ್ ನಾನು ತಿನ್ನಿಲ್ಲ ತಿಂದಿದ್ದೆ ಸುಮಾರು ಜೋರು ಬಡಲ ಒಂದೊಂದು ಚಾಲ ಬರ್ತದೆ ಜೀತನೇ ರತ್ನ ಕಡೆ ಪಾತಿದ್ದು ಕುಲ್ಲಿ ಆರಿಗೆ ಒಂಚೂರು ಹೆಲ್ಪ್ ಮಾಡ್ತೆ ಪಾಪ ಬೀಡಿಗೆ ಹೋಪಿನದು ಅರ್ಜೆಂಟ್ ಡಿಪ್ಪು ರೇಗೋಸ್ಕರ ಒಂಚೂರು ಹೆಲ್ಪ್ ಮಾಡ್ತೆ ಪಲಾವ್ ಚೂರು ನಡತ ಬೋಪಿನಿ ಈಗ ಕೊಂಚೂರು ಬಲಕ್ಕೋಸ್ಕರ ಅನ್ಲತಿ ನೋಡಪ್ಪ ಚಹಾ ಬರ್ತೀಜಿ ಹೆಂಗಿತ್ತೆ ತಿಂಡಿ ತಿಂದ ಚಹಾ ಬೋಡು ಅರ್ಜೆಂಟ್ ತಿನ್ನಿ ಅದೇ ಎಕ್ಕದೆ ಗುಟ್ಟು ಒಂದುಂಡು ಓಕೆ ನಾನೇನು ರತ್ನ ಕಡೆ ಪೂದು ತಿಕ್ಕು ಆಣೆ ಇದಾರ್ದು ದಾದಂತಂದಿಲ್ಲಾರು ಹಾಂ ಮಿತ್ತು ಓದ್ತೀರು ಯಾರು ಹಾಂ ಇನ್ನು ರತ್ನಕ್ಕಗಿಂತ ಸ್ಪೆಷಲ್ ಅಂದರೆ ಪದಂಗಿ ಮಕ್ಕ ಪಜಿ ಈ ಚಾವರಿಯಾರ ಈರ್ ಚಾಬರಿಯಾರ ಅಂದು ಇದೊಂದು ಲೇರಾರು ಮಿತ್ತು ಗೊತ್ತೇರು ಮುಳುಗು ಅಡ್ಡನೆ ಅವ್ಳು ಮಿತ್ತುಂಡತೆ ಅಕ್ಲ ಮುಜ್ಜಿ ರೂಮ್ ಉಂಡು ಮಿತ್ತು ತುಂಬುದ ಇಲ್ಲಿ ಅರಾತಿಲ್ಲ ಕೆಲವರು ಅಕ್ವೇರಿಯಂ ತೋಚ್ಪಲ್ಲೆ ಬಂತೀರು ಅವು ಮೀನು ತೋಜಿ ಕ್ಲೀನ ಮಂದಿ ಜೋರ ಗೊರ ಕ್ಲೀನ್ ಮಲ್ಪೇರು ಇಟ್ಟು ಮೀನು ಉಂಡು ಹೆಂಗೆ ಎಕ್ಕದಕ್ಕೆ ಸರಿ ಅಜ್ಜಿ ತೋಜಾವೆ ಮೀನು ಓ ದಾಲಿಜ್ಜಿ ಈ ಪಿದಾಡ್ಯಾರ ಪಲಾವ್ ತಿಂದೆ ಬೊರ್ಚಿ ಇರ್ ಬಿದಾಡ್ಲಿ ಲೇಟನ್ ಇರೇ ಲೇಟ್ ಆಯ್ಜಾ ಈತ್ ಮಲ್ಲಕ್ವೇರಿಯಂ ಓ ಮಲ್ಲೇಜಿ ಇರ್ ಬಿದಾಡ್ಲಿ ಯಾನು ಉಂತುವೆ ಇರ್ ಬಿದಾಡ್ದಿಜ್ಜಾರ ನಾನಲ್ಲ ಬೊರ್ಚಿ ಇರ್ ಹೆಂಗ ತೀ ಉರ್ಜಿಚಾ ಬೊರ್ಚಿ ಇರ್ ಬಿದಾಡ್ಲಿ ಯಾನ್ ತಿಂದು ಮತ್ತೆ ಪಲಾವ್ ಹಾಂ ನಾ ಕೆಂಚ ಪಂಡ ಅರ್ಜೆಂಟ್ ಉಂಡರೆ ಈಗ ಅಂಡಲ ಮಂತ್ ಕೊರ್ಪೆ ತಿನ್ನು ಉಣ್ಣು ಪಂಪೇರು ಇಂಚ ನಲ್ಲ ಪಿದರ್ ತಿಚ್ಚಿರ್ತುಲೆ ಪಿರ ಚಾ ಪರಿಯನೆ ಈ ಚಾ ಮಲ್ತು ಕೊರ್ಪೆ ಬಂದು ಪಂಡೀರು ಸೊ ಇದು ಯಾನ್ ಬುರ್ಚಿ ಪಂಡ ಪಿದಾಡ್ರೆ ಪೋತೀರು ಯಾನು ಅವು ಎಂಕ್ ತಿಂಡಿ ತಿನ್ನಾಗ ಹೆಂಗೆ ಕೊಂಚ ಚಾ ಬೋಡಿ ಅಂಚ ಜೋರು ಎಕ್ಕದೆ ಕುಟ್ಟು ಪಂದು ಪಂಡ ಡ್ರೈ ಪುನ್ಪಿನದೆ ಪಲಾವ್ ಡ್ರೈ ಆತನು ಓಕೆ ಪಿದಾಡ್ದು ಬಗ್ಗೆ ಹೆಂಗೆ ಪೋಪ ಮೆಲಾನೆ ಇನ್ನು ಚೂರು ಬೊಲ್ಕಿರಿ ಉಂಡು ಬೊಲ್ಕಿರಿ ಇನ್ನಿಂದತ್ತು ಮೂರನೇ ಮೂಜಿ ದಿನ ಅಂಚ ಬೊಲ್ಕಿರಿ ಇಲ್ಲ ಗಂಜಿ ಮಲ್ದೆ ಕಜಿಬ್ ದಾಲೆಜಿ ತೋಡಿ ನಾನು ಬತ್ತದು ಇತ್ತೆ ಪೇಂಟೆ ಪೋಂಡ ಹೇಮಕ್ಕನ ಅಂಗಡಿ ಪೋಡು ದಾದನ ರತ್ನಕ್ಕ ವಿಡಿ ಬಿದಾಡಿಯರು ಬಾಯ್ ಯಾಲ ಇರ್ನೊಟ್ಟಿಗೆ ಬರಪೆ ಹೋಯ್ ರತ್ನಕ್ಕನ ತೋಟ ಹಾಂ ಬಸ್ಸಲ್ಲೇ ತುಲೆ ರತ್ನಕ್ಕನ ಇಂಚ ಉಂಡು ಅಂಚೆನೆ ಉಂಡು ಇತ್ತೆ ಕಾಜಿ ಮಲ್ಪುಜಿ ರತಿ ಹಾಂ ಅಂದ
ಅಲ್ಲೇ ಒಂದು ಇರ್ನಾನೆ ಒಂದು ಚಪ್ಪಲ್ಡು ಒಂದು ಬಳ್ಳಿ ಕಾರ್ ಕಟ್ಟೋನು ಎಲ್ಲ ಯಾನೇನು ಎನ್ನ ಲೆಕ್ಕಡೆ ಹೇಮಕ್ಕಕ್ಕೆ ಜ್ಯೂಸ್ ತೆತ್ಕೊರೊಂದುಲ್ಲ ಏನೊಂದು ಆಪ್ಷನ್ ಉಂಟು ಕ್ಯಾರೆಟ್ ಇಬ್ಬುಲ ಬೊಂಡೆ ಸರ್ಬತ್ ಇಬ್ಬುಲ ರಡ್ಡಿ ಇಬ್ಬುಲ ಕೊರ್ಲೇವೆ ಮರಿಯಲ್ಲತ್ತ ಒಂಚೂರು ಸ್ಪೆಷಲ್ ಆದಿಪ್ಪಡು ಜ್ಯೂಸ್ ಬರ್ತ ಕೈ ಬರ ಕಮ್ಮಿ ಆಂಡು ಪೂರ ಬ್ಯಾಂಡೇಜ್ ಬರ ತೆತ್ತೀರು ಹೋಗ್ಬಿಡು ಇನಿ ರತ್ನಕ್ಕನೊಟ್ಟಿಗೆ ಬರ್ತೀನಿ ನಾನು ನಾನು ಬಿಗತ್ತೊಂದಿಲ್ಲ ರತ್ನ ಕಿತ್ತೇರು ಪಾಪ ಬಾಳ ನಡ್ತೊಂದು ಬರೋದಿಲ್ಲ ಅಂತ ಬೇಗ ಆಗ್ತದೆ ಸ್ಕೂಟಿ ತಿಕ್ಕೊಂಡು ಆರೆಗೆ ಜನ ಉಳ್ಳೇರಿ ಅನ್ನ ಡೈಲಿ ತಗೊಂಡು ಉಳ್ಳೇರಿ ಫ್ರೆಂಡ್ ಅನ್ನ ಒಟ್ಟಿತ್ತು ನಾ ಬಿಟ್ಟು ಬರ್ಬೇನಾ ಯಾನೆಲ್ಲ ನಿಟ್ಟೆ ಸ್ಕೂಟಿ ಬರ್ತೀನಿ ರತ್ನಕ್ಕನ ಎನ್ನ ಬೇಲ್ಯಾಂಡ್ ಬ್ಯಾಂಕ್ ಪುರ ಹೋದ್ ಬತ್ತ ಸೊ ಯಾನೊಂದು ಸೀರೆಗೆ ತಂದೆ ಮುಂಚೆ ಒಂದು ಕಟ್ ಮಾಡು ಇನ್ನು ಹೇಮಕ್ಕ ಒಂಚೂರು ಹೋಯ್ತಿಲ್ಲ ಹಲೋ ಸೀರೆ ಹಂಗೆ ತಂದೆ ಒಂದು ಎಲ್ಲಂಜಿ ಈಗ ಹನ್ನೊಂದು ಪೂಜೆ ಉಂಟು ಸೊ ಪೂಜೆ ಎತ್ತಿರ್ತಾರೆ ಸೀರೆ ಆ್ಯಕ್ಚುಲಿ ಒಂದು ಕಲರ್ ಏನಾರು ಉಂಡು ಹಂಡಲ್ಲ ಹೆಂಗದು ಮಸ್ತ್ ಸಾಫ್ಟ್ ಸೀರೆ ಸೊ ಅಂಚ ಹೆಂಗೆ ಇಷ್ಟ ಅನ್ನೋದು ಇಲ್ಲ ಬ್ಲೌಸ್ ಒಂದು ಗೊತ್ತುಜ್ಜಿ ಬಟ್ ಅದು ಹಿಂಗೊಂದು ಸೀರೆ ಇಷ್ಟ ಅದಕ್ಕೋಸ್ಕರ ಯಾನು ಪಣ ಸಾಫ್ಟ್ ತೆಲ್ಪು ಅಂಚಾದು ನಂಜಿ ಗೀತೊಂದು ಬಂದು ತುಕ ಪೊಲ್ಲದು ಪಾಡ್ನಾಗ ಎಂತ ತೋಜುನ್ ಬಂದು ಎಂತ ಬ್ಲೌಸು ತೂತಿಚ್ಚಿ ತುಕ ಎಂತ ಬ್ಲೌಸು ಇಂದುವಾ ಇಂದು ನೀಕೆ ನರಕ ತೋಜುನ ಅಂದಿ ಬ್ಲೌಸು ಇಂದುವಾ ನರಕ ತೋಜಂದು ಬ್ಲೌಸು ಬ್ರೌನ್ ಬರೋಡಿತ್ತನತ ಅಯ್ಯ ನೆಕ್ಕಿತ್ತೊಂದು ಸೂಟ್ ಆಪುಚತ್ತ ಅವು ಖರ್ಚು ಜಾಸ್ತಿ ಟ್ರೆಂಡ್ ಆಂಡಲ್ಲ ನಮಕ್ ಒಂದು ಸೇಮ್ ನರಕ ತೂಜುಂಡು ಬ್ಲೌಸ್ ಇತ್ತಂಚೆ ಇತ್ತೆ ఒక ప్లైన్ ಬರಂದಿತ್ತು ಬ್ಲೌಸ್ ಟೆನ್ಷನ್ ದಾದ ಅನ್ಪುನ್ ಮಾರೆ ಅದು ಪ್ಲೈನ್ ಗೆತೊಂದು ಫುಲ್ ನಾಲ್ಕು ಪ್ಲೇನ್ ಗೆತೊಂದು ಫುಲ್ ನಾ ತೆಂಕ್ ಆಪುಚಿ ಸೀರೆ ಶೋಕಿತ್ತನ್ ಮಾರೆ ಶೇ ಹೆಂಕವು ಆನಿದ ಕಲರ್ ಲವ್ ಸೇಮ್ ಅತ್ತ ಗುರ್ಚತ ಅಂದೆ ಒಂಚೂರು ಅವು ಡಾರ್ಕ್ ಗುರ್ಚ ಬ್ಲೂ ಕೇಪಡ ಬ್ಲೂ ಬುರ್ಚಿ ಇಜ್ಜಿ ಬ್ಲೂ ಆರೆಂಜ್ ಅನ್ನಕ್ಕೆ ಮೊರನ್ ಲಾಡ್ಕೆ ನೀನು ಬೇಸಗ್ಲಿ ಕುಲ್ರೆ ಇಜ್ಜಿ ಬಾರಿ ಇಷ್ಟ ಅಡುಗೆ ತಂದೆ ಅವು ಸೀರೆ ಬಟ್ ಅವು ಐಕ್ ಬ್ಲೌಸ್ ಸೇಮ್ ಕಲರ್ ಬರ್ತಾನೆ ಹೆಂಗೆ ಅವು ಇಷ್ಟ ಇಜ್ಜಿ ಸೇಮ್ ಕಲರ್ ಅವೇ ಸೇಮ್ ಕಲರ್ ಬರ್ತಾನೆ ನಾನು ಅರಕ ದೋಜು ಇದಕ್ಕೆ ಕೊಲ್ಲವಲ್ಲಿ ಬಟ್ ಅಣ್ಣ ಎನ್ನ ಈ ಲೋಕಲ್ದ ಬ್ಲೌಸ್ ಪಾಡೋಲಿ ಅನ್ನೆ ಕತೆ ಅದಾ ನರಕ ದೋಜ ಬ್ರೌನ್ ಕಲರ್ ಪಾಡೋಲಿ ಹಿಂದೆ ಬ್ರೌನ್ ಹಾಂ ಅಪ್ಪನ ಪಾಡ ಸೇಮ್ ಅವೇ ಅವು ಪ್ಲೈನ್ ಆಯ್ತಾ ಖಾಲಿ ಐಕ್ ಒಂದು ಗೋಲ್ಡನ್ ಒಂದು ಮುಂದೆ ಗೋಲ್ಡನ್ ಪಾಡೋಲಿಯಾ ಎಡೆ ತೋಜ ಗೋಲ್ಡನ್ ಅವು ಹೆಂಗೆ ಬೇತೆ ಬ್ಲೌಸ್ ಮಾಡ ನರಕ ತೋಜು ಅವನಿಗೆ ಮಾತ್ರ ಗೊತ್ತಿತ್ತು ಅತ್ತೆ ಗೋಲ್ಡನ್ ಏನು ವರ್ಕ್ ಗೋಲ್ಡನ್ ಹಾಂ ವರ್ಕ್ ಗೋಲ್ಡನ್ ತೋಜಲ್ಲ ಈ ಕಡೆ ಬೀದುತ್ತಿಲ್ಲ ಆತಾ ಒಟ್ಟು ಅಪ್ಪಣ್ಣ ನಮಗೆ ಮುಂಚೆ ತೂವರೆ ಅವೇನು ಸಪ್ರೇಟ್ ಒಂದೇನು ಸಪ್ರೇಟ್ ತೂವರೆ ಗೊತ್ತಾಗುತ್ತೆ ಒಟ್ಟಿಗೆ ದಿನ ಮಾತ್ರ ಗೊತ್ತಾಪಣತ ತೂಕ ಏನು ಬ್ಲೌಸು ಒಂದು 19 ರೂಪಾಯಿ ಅಂದ ಬ್ಲೌಸ್ 19 ಬೊಕ್ಕ ಅಂತ ಓಕೆ ಗಂಟೆ ಆಗಿದೆ ಒಂದು ಸೀದಾ ಮನೆಗೆ ಹೋಗ್ತೇನೆ ಅಲ್ಲಿ ಗಂಜಿ ಮಾಡಿದ್ದೇನೆ ನೋಡುವ ಹಾಂ ಉಪ್ಪಾಡು ಉಂಡಿ ರತ್ನಕ್ಕನ ಅಂಚ ಹಾಂ ಅಂಗಡಿದ ಉಡ್ಸಂತ ನನಗೆ ಇಲ್ಲದ ಮಾತ್ರ ಫ್ರೆಶ್ ಉಪ್ಪಾಡು ಇಷ್ಟ ಸೊ ಅಂಚ ರತ್ನಕ್ಕೆ ಏನೆಲ್ಲ ಮಲ್ತಿರ್ನ ಆರು ಪನ್ಪೇರ ಕೊನ್ಲೆಂದು ಅಂಚ ತುಕ ಪೊಯ್ ಇಲ್ಲಾಗ ಪೋದು ತೂಕ ಏನ ಉಂಡು ಅಂಚದೆ ತೊಂಡೆ ತರಕಾರಿ
ಏಮ್ಮ ಬಿಟ್ಬರ ಹೇಗೆ ಬರ್ತೀಯಾ? ಇದಕ್ಕೆ ನಾಳೆ ನಾಳೆ ಮಂಗಳವಾರ ಮಂಗಳವಾರ ಎಂತ? ಮಂಗಳವಾರ ಇವತ್ತು ಶುಕ್ರವಾರ. ಚಿಕನ್ ಎಲ್ಲ ಮಾಡಿದ್ರೆ ಚಿಕನ್ ಆದಿತ್ಯವಾರ ಮಾತ್ರ ಮಾಡೋದು ನಾವು. ಆದಿತ್ಯವಾರ ನೋಡು ಆದಿತ್ಯವಾರ ನೀನು ಬರ್ತೀಯಾ? ಆದಿತ್ಯವಾರ ನಾವು ದೇವಸ್ಥಾನಕ್ಕೆ ಹೋಗುದಿಲ್ಲ ಎಲ್ಲಿ? ಈ ಆದಿತ್ಯವಾರ ಅಲ್ಲ. ಬಾಯ್. ಓಕೆ ಹೇಮಕ್ಕ ನಾನು ನಿಡೆ ಮುಟ್ಟ ಬಡಿಯೇರು ಪಾಪ ಸಪ್ಪೋಯ್ ರತ್ನಾಕ ಬೈದರೆ ಗಿಜ್ಜ ಗೊತ್ತು ಜಿ ಯಾರು ನಮ್ಮ ಮೊಬೈಲ ಸರಿ ಇಜ್ಜಿ ಮಾರೆ ಸರಿ ಮಲ್ಬರ ಪೋತೆರ ಏನ ಮೈದೇರ ತುಕ ರತ್ನಾಕ ಬೈಜ್ಜೇರು ಬಾಕಿಲು ಫೋನ್ ಮಲ್ತೆ ಮುಲ್ಪನೆ ಬರೋಂದುಲ್ಲೇರಿಗೆ 1 ಗಂಟೆ ಅಂಡ್ ಪಾಪ ನಮ್ಮ ಮೊಬೈಲ್ ಒಂದು ಸರಿ ಇಜ್ಜಿ ಸೊ ಸರಿ ಮಲ್ಪರೆ ಪೋತೇರು ಅವಳು ಆಯ್ಜಿಗೆ ಸರಿ ಮಲ್ಪರೆ ಅಕ್ಲೇಗ್ಲ ಪಾಪ ಬರೋಂದುಲ್ಲೇರು ಆರು ಒಯ್ಟ್ ಬತ್ತೇರು ಯಾರನ್ನ ನಿಗ್ತಿ ಬುಡಿಯೇರ ಏನಾಗುತ್ತುಜಿ ಓಕೆ ಪಾಪ 1 ಗಂಟೆ ಅಂಡ್ ಶೇ ಇನ್ನು ಮಲ್ಪೊಂದು ಗಜ್ಜಿ ಪುಗುತ್ತಾಬುಜಿ ನೋಲಿ ರಪ್ಪ ಉಪ್ಪು ಕರಿ ಮಲ್ತದೆ ಇನ್ನು 3 ಪುರ್ತುಂಡು ಕ್ಯಾಬೇಜ್ ಕನದೀನಿ 3 ಮಸ್ತ್ ಪುರ್ತುಂಡು ತೂಕ ಹಮ್ಮ ಸೈಡ್ ಬರೋದಿಲ್ಲಾರು ಅಂದತ ಪೆತ್ತಲ ಉಂಡ ಅಂದತೆ ಅವಳು ಬೈಲ್ಡುಂಡಾತ ಈ ರೋಯ್ಟ್ ಬತ್ತೀನಿ ಮುಡಿಯರ ಆ ರೀತಿ ಏನೊಟ್ಟಿಗೆ ಬತ್ತೇರಾ ಓ ಅಂದ ಒಂದು ಚಾನ್ಸ್ ಇರ್ನ ಹಾಂ ಅಂದವೆ ಫೈನಲಿ ಇಲ್ಲ ಬತ್ತಾಯನ ಸೊ ಎಂಗ್ಲಿ ಇಲ್ಲದ ಉಲೈ ಬಂದ ಉಂಡದ ಸೆಂಟೆ ಸ್ಮೆಲ್ ಬರ್ತೀನಿ ಮೇರು ಕಾಂಡೆ ಉಂಡತೆ ಆ ಡ್ರೆಸ್ಸಿಗೆ ಸೆಂಟ್ ಪಾಡ್ರೆ ಉನ್ನಾಗ ಸೆಂಟದ ಬಾಟಲ್ ಪುಡದು ಚಿಪ್ಪರ್ ಚೀಲ್ ಸೆಂಟ್ ಪೂರ ತಿರ್ತು ಅಂಚ ಬಾಕಿಲ್ ದಿಪ್ಪುನಾಗ ಸೆಂಟೆ ಸ್ಮೆಲ್ ಬರ್ತೀನಿ ಅಮ್ಮ ಸಾಕಾಗ್ಬೋದು ಸೊ ತರಕಾರಿ ನನ್ನ ಡ್ರೆಸ್ ಹೇಮ ಕಡಿತೀನ ಓಕೆ ಫಸ್ಟ್ ಗೋರ ಮೋನ್ ದಿಕ್ಕದು ಉಕ್ಕ ನಮ್ಮ ಒಣಸ್ ಮಲ್ಪುಗ ಒಣಸಿಗೆ ಉಪ್ಪಡವೆ ಉಪ್ಪಚ್ ಹಿಮಾಲಯದಾಗಲ್ಲ ಕ್ರೀಮ್ ಹೋಗುತ್ತಲ್ಲಿ ಟ್ಯಾನ್ ರಿಮೂವಲ್ ಹಬ್ಬ ದೇವ ಬಡ ಹುಡುಕ ಅಂತೋಜ್ಜಿ ಎಂಕ್ ಕಜ್ಪು ತಾಲಿಜ್ಜಿ ಉಪ್ಪಡಿ ಎಂಕ್ ಸ್ಪೆಷಲ್ ಕಜ್ಪಿನಿ ಉಪ್ಪಡು ಓಕೆ ಪೋಣಸ್ ಮಲ್ಪುಗ ಗಂಜಿ ಒಂಜಿ ಅನ್ನ ಸತ್ಯನ ಪುಣ್ಯಡ್ ಕಾಂಡೆ ಮಲ್ತದಿ ಇದು ಪೋಯಿನ ಇಟ್ಟಾಂಡು ನನ್ನ ಹಸ್ಬೆಂಡ್ ಬಂದಿದ್ದ ಯಾನ್ ದಾಲದ ಇದು ಕೊರ್ಪಂದೆ ಯಾನ್ ಬೊಚ್ಚಿ ಬಂಡೆ ಪಂಡ ಹೆಂಗೆ ಗೊತ್ತುಜಿ ರತ್ಮಕ್ಕ ಯಾನ್ ಇಲ್ಲಡೆ ಆಲ್ರೆಡಿ ಬೈದಿರ್ದೇನಿನಿ ಆರು ಇನಿ ಗೂಂಜಿ ರಚ್ಚದ ಚಟ್ನಿ ಮಲ್ಬ ಬಂದಿತ್ತೇರು ಬೀಡಿಗೆ ಪೋದು ಬತ್ತದು ಅಂಚ ನಾನು ಬೈದೇರ ಅಂದೇನಿನಿ ಎಂಕಿ ಮೊಬೈಲ್ದ ನೆನಪಡಿ ಇಜ್ಜಿ ಮಂಡಿಡಿ ಇಜ್ಜಿ ಫಸ್ಟ್ ಉಪ್ಪಡು ಫ್ರಿಜ್ ಹಿಡ್ದೀತೆ ರತ್ನಕ್ಕ ಉಪ್ಪಡು ಆಹಾರ ರತ್ನಕ್ಕ ಎಂಗೋಸ್ಕರ ಉಂಟು ಯಾರು ಇತ್ತೆ ಮಲ್ಪೆ ತಾರಾಯಿ ಪೇರಿದು ಫ್ರಿಜ್ಜಿಗೆ ಉಂಡು ಪ್ರಪ್ಪ ಮಲ್ಪೆ ಬಂಡೇರು ಎಂಗೋಸ್ಕರ ಮರಿ ಬಂಗ ಬರೋದಿಲ್ಲೇರು ಎಂಕವು ಇಷ್ಟ ಆಪುಜಿ ಅದಕ್ಕೋಸ್ಕರ ಬುರ್ಚಿ ಯಾನು ಉಪ್ಪ ಡುನ್ಪೆ ಬಂದು ಸಿಹಿದ ಬತ್ತೆ ಅಂಚ ಇವತ್ತು ನಮಗೆ ಉಪ್ಪಡು ಸ್ಪೆಷಲ್ ಬೆಚ್ಚ ಗಂಜಿಗೆ ಮಾತ್ರ ಉಪ್ಪಡು ಸಖತ್ತಪ್ಪ ದಾಲ ಮುತ್ತು ಮಗಳೇನಿ ಮುತ್ತಾದ ಹರಗಿಣಿ ಉಪ್ಪಡು ಮಾತ್ರ ಒಂಚೂರು ಗಟ್ಟಿ ಆತಂದು ಬಿಕಾಸ್ ಒಂದು ಫ್ರಿಜ್ ರೀತಿನ ದಂಚ ಇಂಥ ಗಡಿ ತುಳಿ ಮಲ್ಲ ಉಂಟು
ಬಟ್ ಹಿಂಗೆ ಗಡಿ ಸ್ಟೇಜಿ ಆಯ್ತಾ ಒಂದು ಮಾತ್ರ ಇಷ್ಟ ಹೋಗುತ್ತುಂಡೆ ಗಸಿ ಗಡಿ ತಿನ್ಬುಜಾನ ಕಟ್ಟು ಮಲ್ದಿನ ಇಷ್ಟ ಆಗ್ತದೆ ಬಟ್ ಒಂದು ಉಪ್ಪಡು ಉಣ್ಣತೆ ಇತ್ತೆ ಮಂತಿಲಕ್ಕ ಪಜ್ಜಿ ಪಜ್ಜಿ ಪಡ ಗಂಜಿ ಓಕೆ ಗಹನಲ್ಲೇ ತಂದು ಬತ್ತೆ ಸೊ ಗಹನಲ್ಲೇ ತಂದು ಬರ್ತದೆ ಮತ್ತೆ ಟೀಮ್ ತೊಂದಿಲ್ಲ ಆಗಿದೆ ಇವಾಗ ಸಾಮಾನು ಕೊಡು ಸೊ ಇನಿಯನ್ ಬೈ ಎಗ್ದುಲಿ ಕಂಚಲ ಒಂದು ನನ್ನ ಹಸ್ಬೆಂಡಿಗೆ ಮಸ್ತ್ ಇಷ್ಟ ಕಂಚಲ ಯಾರು ತಿನ್ಪುಜ್ಜಿ ಗಹನ್ ತಿನ್ಪುಜಿ ನನ್ನ ಹಸ್ಬೆಂಡಿಗೆ ಇಷ್ಟ ಬಂದೆ ಅನ್ಕೊತ ಬರ್ತೀನಿ ಕಂಚಲ ಅರೆಗೆ ಕಂಚಲ ಇಂಟ್ಲಿಗೆ ಕ್ಯಾಬೇಜ್ ಈ ಕಡೆ ಒಂದು ಪೇಂಟೆ ಬೋದಿರ್ತದೆ ಅಪ್ಪ ಪಟ ಮಾಡ್ತೀನಿ ಗೊತ್ತೊಂದು ಚಕ್ಕುಲಿ ಚಕ್ಕುಲಿ ತಿನ್ಬರ ಪಲಾವ ಪಲಾವ್ ಚುಕ್ಕಿ ಚುಕ್ಕಿ ಟೇಕ್ ಒನ್ ಫಸ್ಟ್ ಚಾ ಬರ್ದು ಬೊಕ್ಕ ತಿನ್ಬರ ಪಲಾವ್ ತಿಂದು ಪಪ್ಪ ಬಂದ ಹಾಂ ಪಪ್ಪಗಳುಂಡು ಪಪ್ಪ ಕಂತಾರ ಅಮ್ಮ ಇದೇ ತಿಂದಕ್ಕೆ ರುಚಿ ಮಾರ್ಜೂರು ಪ್ರತಿನಂದೆ ಓಕೆ ಕಂಚ ಟೊಮೆಟೊ ನೀರುಳ್ಳಿ ಉಂಡು ಟೊಮೆಟೊ ಕಾಯಿ ಮೆಣಸು ಬರಕಂತೆ ಸೊ ರಪ್ಪ ನಾನು ಚಾದಿ ಕಂದ ಅಬಲ ಹೀಗೆ ಪಲಾವು ಎಲ್ಲ ತಿಂದಿದ್ಯಾ ನಂಗೆ ಎಲ್ಲ ಬೇಕು ಎಲ್ಲ ಹೆಂಗ್ಲ ಪಲಾವ್ ಮಾಡ್ಕೊಂಡ ಗ್ಯಾರಂಟಿ ಖಾಲಿ ಆಗ್ತದೆ ನಾಯಿ ಬಂದ ಪಲಾವ್ ಇಷ್ಟ ಅದಾಗ ಯಾನ್ ಮಧ್ಯಾಹ್ನದಲ್ಲೇ ಪಲಾವ್ ತಿನ್ಪುನಲ್ಲ ನನ್ನ ಗಾನಗ ಬೋಡು ಪಲಾವ್ ನನ್ನ ಬಯ್ಯ ಹೊತ್ತಿದ್ದು ನೀತೀನಿ ಯಾನು ಉಪ್ಪಡ್ಡು ಗೊತ್ತಿಲ್ಲ ಅದು ನಿಂತು ಬೋಡತ್ತಾ ಯಾರು ತಿಂದಳ ನಿಕ್ಕೊಂಡು ಅವನು ಇವಾಗ ಇಲ್ಲ ಈ ಸ್ಪೂನ್ ಉಡು ಸ್ಪೂನ್ ಕೊನ ಮಾತ್ರ ಸ್ಪೂನ್ ಉಡು ತಿನ್ಪುನಿ ಐತೆ ಎಲ್ಲ ತಿನ್ಪೇರಾ ಕಾಣೆ ಪೋನಾಗ ದದಾಂಡಲ ಶುರು ಆಗ್ಬಿಡು ಹೆಂಗ್ ಬೇರೆ ಬೇನೆ ಇನ್ನು ಬೇರೆ ಬೇನೆ ಮಿಕ್ಸ್ ಮಾಡಬೋದೆ ಬೇರಿಕ್ ಬನ್ನಾಗ ಸರಿ ಇಲ್ಲಿ ಕಾಣೆ ಪೋನಾಗ ಮಾತ್ರ ಏನಾಡ್ಲಂಜಿ ನಾಟಕ ಏನಂದಿತ್ತು ಓಕೆ ಚಾದೀಕ ಒಂದು ಸೈಡಲ್ಲಿ ಕ್ಯಾಬೇಜನ್ನು ಬೇಲಿಕ್ಕೆ ಇಟ್ಟಿದ್ದೇನೆ ಇನ್ನೊಂದು ಸೈಡಲ್ಲಿ ಕಂಚಲವನ್ನು ನಾನು ಇಟ್ಟಿದ್ದೇನೆ ಗಹನಿಗೆ ಕಂಚಲ ಟೇಸ್ಟ್ ಮಾಡಲಿಕ್ಕೆ ಕೊಡುವ ಎಂತಾಗಿದೆ ಅಂತೇಳಿ ಅವನಿಗೆ ಗೊತ್ತಿಲ್ಲ ಇದ್ರ ಟೇಸ್ಟ್ ಇಂಚಾತನ್ಮ ನೋಡು ನಾ ಏನಾದ್ರೆ ಹೆಂಗೆ ಆದ್ರು ಮನೆ ಹಾಂ ಕೈ ಬಾತನ್ಗೆ ಇಷ್ಟಣ್ಣ ಕುಡರಾಗೆ ಬಿ ನಾ ಮನಿ ಬಗುಲ್ ಯಾವ ನೆತ್ತ ಕೊರಪ ಕ್ಯಾಬೇಜ್ ಎನ್ನ ಫೇವ್ರೇಟ್ ಕ್ಯಾಬೇಜ್ ಅವು ಪಪ್ಪಾಗಿಯಾ ನಮಗೆ ತಿಂದ್ರೆ ಪೂಜಾವು ಕೊಂಚೂರು ನನ್ನ ಮುಂಚೆ ದೊಡಿ ವಾಡೋಡು ಉಪ್ಪು ಸರಿ ಉಂಡಾ ಏರ್ ತೂಪಿನ ಮಾರ ಉಪ್ಪು ಕಂಚಲದ ಉಪ್ಪು ತೂಪಲಾಗಿ ಇಜ್ಜಿ ಅಯ್ಯೋ ದೇವರ ಏಜ ತಿಂದ ಮೇಲೆ ಎರಡು ಸಲ ನನ್ನ ಕಡೆ What is this? What is this? ಓದು ಕಂಚಲದ್ದು ಬೆಲ್ಲ ಪಾಡಂಡ ಒಯ್ಪುಂಗೆ ಒಂಚೂರು ತಿನಿಯರ ಟೇಸ್ಟ್ ಹಾಕಿ ಬಂದೇನು ಹೋಗುತ್ತುಂಡೆ ಕಜ್ಪು ಅಯ್ಯಕ್ಕೋಸ್ಕರಪ್ಪೋ ಮುಂದೆ ಕ್ಲೀನ್ ಮಾಡ್ತಾರೆ ಒಂದು ಹಾಕ ಅಂಚಾದೇನು ಒಂಚೂರು ಬೆಲ್ಲ ಮಾಡಬೇಕು ಚೂರು ಜಾಸ್ತಿ ಓ
ನರಮನಿ ತಿನ್ನೆ ಕಂಚಲ್ಲ ಶುಗರ್ ಪೂರ ಎಡ್ಡೆ ಬಂದ್ಬೇರು ಚೂರು ಮುಂಚಿದ ಬಡಿ ಅದೇ ಖಾರ ಅಲ್ಲ ಅಪ್ಪಾಜಿ ಏನ ಪೂರ ಪೊಡಿ ಇಂಡು ಪಾಡ್ಲು ಪೂರ ಚೂರು ಗರಂ ಮಸಾಲ ತಿನ್ಸಿ ಚೂರು ಮಚಾನ್ ಮಸಾಲ ಓದು ಸುರುಕು ಬಕ್ಕ ಗೊಬ್ಬು ಬಣ್ಣದೇನ ಚೂರು ನೀರು ಬಾಡ್ದೆ ಚಿಂಟು ನೀರು ಬೆದ್ಕೊಡ್ಲಿ ಜೋಜ ಥ್ಯಾಂಕ್ ಯು ಒಂಚೂರು ಟೇಸ್ಟ್ ತುಲಬೆ ಓಹ್ ರೆಡಿ ಉಲ್ಲಿ ಹಾಲೆ ನೀ ತಿನ್ನು ಮುಚ್ಚಿ ನೀ ಕ್ಯಾನ್ ಮುಂದೆ ಗೊತ್ತು ಬೈ ಅಂಚಲ ಮಾಡಿದೆ ಗೊತ್ತು ಬೈ ಸೂಪರ್ ಏನು ಉಲೇದಿಲ್ಲ ಬಾಬಾ ಅವರು ಓಕೆ ಫೈನಲಿ ಕೊತ್ತಂಬರಿ ಸೊಪ್ಪು ತಿನ್ಬೇಕೇನಾ ಏರು ಶಾಲೆಲಕ್ಕಲ ಅಂದ ಗ್ಯಾಸ್ ಆಫ್ ಅಂದ ಯಾ ಒಂದಲ್ಲ ಫಿನಿಶ್ ಅಂತಲೇ ನನ್ನ ಫೇವ್ರೇಟ್ ಕ್ಯಾಬೇಜ್ ಉಪ್ಪು ಕರಿ ನನ್ನ ಫೇವ್ರೇಟ್ಗೆ ಓಕೆ ತೂಲೆ ಮುಲ್ಪ ಈತು ಪೂರ ಉಂಡು ಬಾಜಂದೆಕ್ಕೆರೆ ಹಾಕ್ಕೊಂಡು ಪೂರ ನರಕ ನರಕ ಆಗ್ತದೆ ನಾನು ಐತೆ ಗಹನ್ ಪೂರ ಕ್ಲೀನ್ ಮಲ್ಪೇತಾ ಪೋ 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 ಓದು ಕ್ವಶನ್ಗೆ ಏನೈತೆ ಓ ಟೊಮೆಟೊ ಸಾರಿಗೆ ಒಗ್ಗರಣೆ ಕೊರೊಂದಿಲ್ಲ ಸೊ ಇನ್ನು ಟೊಮೆಟೊ ಸಾರು ತಲೆ ಆ್ಯಕ್ಚುಲಿ ನೆಕ್ ಸಾಂಬಾರ್ದ ಪೊಡಿ ರತ್ಮಕ್ಕ ಕೊರ್ನಿ ಮಸ್ತ್ ಶೋಕ್ ಉಂಡು ಅಕ್ಕೊಂಚೂರು ಸಾಂಬಾರ್ದ ಪೊಡಿ ಮಲ್ತಿದ್ದಿತ್ತೇರು ಹಂಚಾದು ಹೆಂಗೊಂಚೂರು ಕೊರಿಯರು ಸಾಂಬಾರ್ದ ಪೊಡಿ ಸೊ ಫೈನಲಿ ಎನ್ನ ಒಗ್ಗರಣೆ ಪಂಡ ಮುಗೀನಿ ಸರಿಂದತ ಪಟ ಪಟ ಪನಾಡ ಅಂದು ಅಮ್ಮಸರ ಹೆಂಗೊಂಜಿ ತಮ್ಮಸರ ಪಟ ಪಟ ಪಂತನಿಯ എന്ന ടൊമാറ്റോ സാർ റെഡിയാണ് कपिस्तजम्बूफलसारभक्षितं मासुतं शोकविनाशकारणं नमामि विघ्नेश्वरपादपङ्कजं सरस्वती नमस्तुभ्यं वरदे कामरूपिणि विद्यारम्भं करिष्यामि सिद्धिर्भवतु मे सदा
ಗಹನ್ಗೆ ಇವತ್ತು ಬಂದಿದೆ ಯೋಗ ಮಾಡಿದ್ದು ಕವರ್ ಅವಿ ಯಾನೊಂದು ಹೊಲ್ದಿಯ ನಿಂಗೆ ಗೊತ್ತು ಜಿ ಕೊಡೆ ಏನಣ್ಮೆ ಅಮ್ಮೆಗ್ಲ ಮಗೆಗ್ಲ ಅಂಗಿಜ್ಜಿ ಬಾಡ್ಯಾರೆ ಆಬುಡ ಇಜ್ಜೋಡು ನಾನು ಅಂಚೆನೆ ಪಾಡ್ದು ಲಾಯ್ಕ್ ಮಲ್ದು ಕನವುಡು ದಕ್ಕದಿದ್ದು ಕನ ಪಿನತ್ ಓ ಏ ಬೆರಿಕ್ ಬಾಡ್ರಯ್ಯ ತಗ ಬೆರಿಕ್ ಎಂಚ ಬಾಡ್ನು ಆಯ್ ಬ್ಯಾಗ್ ಇಜ್ಜ ವಾ ಸೂಪರ್ಯಾ ಇವತ್ತು ನಿಮಗೆ ಸ್ಪೆಷಲ್ ಮಾಡಿದ್ದೇನೆ ಸ್ಪೆಷಲ್ ನೋಡಿ ನೀವು ಏನಂತೇಳಿ ಟೇಸ್ಟ್ ಮಾಡಿ ಕಣ್ಣು ಮುಚ್ಚಿ ಸರ್ಪ್ರೈಸ್ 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 ಕಮ್ ಕಮ್ ಸರ್ಪ್ರೈಸ್ ಹಾಂ ಹಾಂ ಸರ್ಪ್ರೈಸ್ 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 ಹ್ಞೂ ಬನಲೆಯಲ್ಲಿ ಉಂಟು ನೋಡ್ಬೇಕು ಎಂತ ಅಂತೇಳಿ ಬನಲೆ ಬನಲೆ ಅಂದರೆ ಚಿಕ್ಕ ಬನಲೆ ಟೇಸ್ಟ್ ಮಾಡಿ ನೋಡಿ ತೂಲ ಯಾನು ಈತ್ ಬಂಗಡಿ ಅನ್ನೋ ಸರ್ಪ್ರೈಸ್ ನನ್ನ ಹಸ್ಬೆಂಡ್ ನೀರು ಬತ್ತೀರಿ ಸೊ ಕಂಚಲ ಹೆಂಚಾತ್ರ ನನ್ನ ಪಂಪೇರು ತುಕ ಕಮ್ಮಬಿ ಗಂಡ ಗಂಡ ಬೇರುಂಡ ಹ್ಯಾಪಿ ಏ ಇರೆಗೆ ಇಷ್ಟಂದು ಯಾನು ಎಂಚಾಲಾಡು ಯಾನು ಟೇಸ್ಟ್ ಮಲ್ದಿಜ್ಜಿ ಆಂಡಲ್ಲ ಇರೆಗೆ ಇಷ್ಟಂದು ಕಂತೀವಿ ಸದ್ಯ ಪ್ರಾಮಿಸ್ ಅಂದ್ ಕೈಪೆ ಕೈಪೆ ಕಂಚಲ ಬೊಕ್ಕ ಚೀಪೆ ಪುಂಡ ಹತ್ತತ್ತು ಇರೆಗೆ ಅನ್ ಬನ್ನಿ ಬಟ್ ಹಾಂ ಉಪ್ಪು ಪಾಡ್ಲೆ ಇಷ್ಟ ಇರೆಗೆ ಹಾಂ ಇರೆಗೆ ಇಷ್ಟ ಅಂಡ ಖುಷಿ ಅಂಡ ಯಾನಿನಿ ಮುಜಿ ಮುಜಿ ಬಗ್ಗೆ ಕಜ್ಜು ಮಲ್ದೆ ಕ್ಯಾಬೇಜ್ ಉಪ್ಪು ಕರಿ ಕಂಚಲ ಸಾರು ಸ್ಯಾಟರ್ಡೆ ಸಾರಿ ಫ್ರೈಡೇ ಸ್ಪೆಷಲ್ ವೆಜ್ ಸ್ಪೆಷಲ್ ಫ್ರೈಡೇ ನಾನು ಚೂರು ಬೆಚ್ಚ ಮಲ್ತದ್ದು ಬಾಡ್ನು ಇವತ್ತಿನ ನಮ್ಮ ಪ್ಲೇಟ್ ಚೂರು ಬೆಚ್ಚದಿಲ್ಲೇ ಚೂರು ನೀರು ಮೈಕ್ಲೆ ಚೂರು ಆಯ್ತು ಉಂಡದಿವೆ ನೀರು ಇವತ್ತಿನ ನಾವು ಪ್ಲೇಟ್ ರೆಡಿ ಮಾಡ್ತೇವೆ ಪ್ಲೇಟರ್ ದಾಲಿಜ್ಜಿ ಕ್ಯಾಬೇಜ್ ಉಪ್ಪು ಕರಿಲ್ಲ ಟೊಮೆಟೊ ಸಾರಲ್ಲ ಮಾತ್ರ ಬಟ್ ಟೊಮೆಟೊ ಸಾರಂತೂ ನಮ್ಮ ರತ್ನ ಕಂದು ಕೊರಿಯರು ಸಾಂಬಾರ್ದ ಪುಡಿ ಶೋಕೊಂಡು ಲಾಯ್ಕೊಂಡು ಎರಡು ಸಾಂಬಾರ್ದ ಪುಡಿ ಎಕ್ಸ್ಟ್ರಾ ಮಲ್ಪರೆ ಬಂದೋಡು 6 ಕಡಲೆಬೇಳೆ ಕುಂಬುರಣಿ ಮಲ್ದಿನಿಗೆ ಒಟ್ಟಿಗೆ ಸೇರಿದು ಏನಾದರೂ ಪಾಡ್ದಿರ್ಗೆ ಉದ್ದು ಬೇಳೆ ಕಡಲೆಬೇಳೆನಾ ಕಡಲೆಬೇಳೆನಾ ಪೂರ ಪಾರ್ದು ಮಿಕ್ಸ್ ಮಲ್ತು ಸಾಂಬಾರು ಮಲ್ದಿನಿಗೆ ಭಾಳ ಶೋಕ್ ಆಗ್ತದೆ ಸಾಂಬಾರು ಸೊ ಒಣಸ್ ಮಲ್ಪುವ ಈ ಬ್ಲಾಗ್ನ ಎಣ್ಣೆ ಮಲ್ಪುವ ಎಂಕ್ಲ ಈ ಹ್ಯಾಪಿ ಫ್ಯಾಮಿಲಿದ ಸೀಕ್ರೆಟ್ ದಾದವಂಡ ಗಂಡನಿ ಬೊಡಿದಿಗೆ ರೆಸ್ಪೆಕ್ಟ್ ಕೊರ್ಪಿನಿ ಬೊಡಿದಿ ಕಣ್ಣನಿಗೆ ರೆಸ್ಪೆಕ್ಟ್ ಕೊರ್ಪಿನಿ ಒವೇ ಏರ್ನ ಇದೂರ್ಲ ಕಣ್ಣನಿ ಬೊಡಿದಿ ನೆರೆಬಲ್ಲಿ ಬೊಡಿದಿ ಕಣ್ಣನಿ ನೆರೆಬಲ್ಲಿ ಅವೇ ಜೋಕುಲು ಕಲ್ಪುಲ್ನ ಸೊ ನಮ್ಮ ಹ್ಯಾಪಿ ಫ್ಯಾಮಿಲಿದ ಸೀಕ್ರೆಟ್ ಮೇನ್ ಅದು ರೆಸ್ಪೆಕ್ಟಲ್ಲಿ ನಂಬಿಕೆಲ ಅವಿನಿ ದುಂಬಾಗ ಜೋಕುಲ್ಲ ಕಲ್ಪನು ಐಕ್ಯ ಪನ್ಪಿನಿ ಕಂಡನಿ ಬೊಡಿದಿ ಜೋಕುಲು ಎದುರು ಗಲಾಟೆ ಮಲ್ಪರಬಲ್ಲಿ ಒವ್ವೇ ವಿಷಯ ಪಡು ಬಾಲೆಜ್ಜಿತ್ತು ದಾಯಿ ಬೊಕ್ಕ ಬೋಡಂಡ ಪಾತಿರ್ಲಿ ಇದು ಜೋಕುಲು ಎದುರು ಪಾತಿರೋಚ್ಚಿ ಸೊ ಈ ಬ್ಲಾಗ್ ನಾನು ಹೆಣ್ಣು ಮಲ್ತೊಂದುಲ್ಲೆ ಇನ್ನಿತ ಈ ಬ್ಲಾಗ್ ಇಷ್ಟ ನಮಗೆ ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಬೈ.